ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಅಕ್ಕ ಧರ್ಮದೇವತೆ ಪ್ರಥಮಾದ ಗ್ರಾಮಡು ವೈಗೂಡು ರಾಜ್ಯಭಾರ ಮಲ್ಪುನ ಒಡೆಯ ಮಹಾವಿಷ್ಣುಮೂರ್ತಿ ದೇವರನ್ನ ಮಹಾಪೂಜೆಗೆ ತರತಕ್ಕಾದು ಆರ್ನ ಸಾಲ್ಮುಗಡೆ ಮಾಗನ ಕಾಪುಂಚಿದ್ನ ಆದಿಲಕ್ಷ್ಮೀ ಜನಾರ್ದೇವರ ಅಪ್ಪನ ಮಹಾಕಾಳಿನ ಬಲಬಳಿಕೆ ಜುಮಾದಿ ಬಂಟೆ ಬ್ರಹ್ಮರ ವೈದ್ಯನ ಧರ್ಮ ಮಾಸ್ತಿ ಮಹಾಲಕ್ಷ್ಮೀಯವರನ್ನ ಕಟಕ್ಷನು ಪುತ್ತೊಂದು ಕುಲಕೋಟಿ ಕುಟುಂಬ ನಮ್ಮನ್ನು ಬತ್ತನ ಸರ್ವದೇವ ದೇವರಿಗೆ ತರತಕ್ಕಾದು ಸುವರ್ಣ ಬಂಗಿಯರ್ನ ಕುಟುಂಬದ ಹಿರಿಯನ ಧರ್ಮ ಧರ್ಮ ಚಾವಡಿ ಬಕ್ಕಿಂಚಿನ ತಗ ತಂಗಾಡಿ ಬಕ್ಕೆಟ್ಟು ಬಂದಿರಲಿಲ್ಲ ಧರ್ಮದೇವತೆಗಳ ತರದಗ್ಗಾದು ಸ್ವಾಮಿ ಪರಮಾತ್ಮ ಬಕ್ಕೆಟ್ಟು ಬಂದಿರಲಿ ಅಂತ ಧರ್ಮದೇವತೆ ನಿತ್ಯ ಬ್ರಹ್ಮನ ನಾಸಿಕೊಡು ವರಹಾದು ಪುಟ್ಟುದು ಭೂಮಂಡಲದ ಮದ್ದಾನ ಪಂಜಾತಿ ದತ್ತು ದ್ವಾಪರಂಚ ಕಲಿಯುಗದ ಮೊದಲು ಧರ್ಮ ರಕ್ಷಣೆ ಬೋಟಾದ ಈಶ್ವರನ ನಂದನ ಜತ್ತದು ಜೋಗದ ಪಂಚ ಜಗದ್ಗುರು ಮಾಯಕದ ದೈವಾದ ವರ್ತನ ಕಾಲದು ಈಶ್ವರ ಶಾಪ ಪಾರುತಿ ವರಾಯಿಸುವ ಭಟ್ಟ ಜಪದ ಮಲೆ ವಜ್ರಾಜನೆ ಬರತುಂಡ ಕೈಲಾಸಗಿರಿ ದತ್ತು ಬಿದ್ದಾಡಿಯ ಕುಕ್ಕೆದ ಬೆಟ್ಟ ಕುಮಾರದಾರಿಗೆ ತರೆಕೊರಿಯ ಎಡತ್ತು ಬರಪಿನ ಕಂಗಿನ ಬಲತ್ತು ತಿರುಗಾಯ ಬಲತ್ತು ಬರಪಿನ ಕೈ ಎಡತ್ತಿರುಗಾಯ ರುದ್ರದೇವನ ಮನಲಿಕ್ಕೆ ಉಂಡ ಕುಡುಮ ಬರಡು ದೇವರ ದಾಂತಿ ಜಾಗು ತನಕ ಕತರ ದೇವರ ತಂದೆ ನಿರ್ಮಾಣ ಮಲ್ಪುಂಡ ನಾಲು ಕುಡುಮಾಲಿತ ಧರ್ಮಸ್ಥಾಂಗ ಉಂಡ ಧರ್ಮಸ್ಥಾಪನ ಬುಡರ್ಗಿ ಉಂಡ ಎಲ್ಪ ಮುಟ್ಟದ ಗಿರಿ ಕಟ್ಟಾದ ಗಿರಿಟು ಕುಲುದು ಅಣ್ಣಪ್ಪ ಕುಮಾರ ಬಂದುಕೊಂಡ ಅಲ್ತು ತಪ್ಪನಾಗ ಬರ ನುಸಾರ ಬಟ್ಟ ಬೊಗ್ಗೊಂಡ ತಿತ್ತು ಗಳದೆ ಮಿತ್ತು ಸೌಂದರ್ಯ ಛತ್ರಜಾವಡಿ ಬಂಟ ಕಮ್ಮನ ಪಾದು ಉಲ್ಲಾಕುಳ ಬಂಟೆ ಬಂದುಕೊಂಡ ರಾಯರ ಜಾವಡದ ಪುರಪುನ ಬತ್ತುಂಡ ರಾಯರ ಪಂಜುರ್ಲಿ ಕಾಂತಾರ ಬಲತ್ತು ಕಾಂತೇಶ್ವರನ ಬಲಭಾಗಡ್ ಕಲ್ಲ ಪಂಜಾದ ಉದಿಪನ ಬರ್ತದೆ ಕಾಂತಾರ ದೈವಾನ ಕಾಂತಾರ ಮಂಜುಲಿ ಬಂದ್ಕೊಂಡ ನನ್ನೊಲ್ಗೆ ನಾಲು ಸ್ಥಾನ ಪಟ್ಟದ ಬಂಜುಲಿ ಬೋಳಮಲ್ಲಿಗೆ ಮಲ್ಲಿಗೆ ಬಂಜುರ್ಲಿ ಉರ್ನಾರ ಬಕ್ಕೇಡು ಉರ್ನಾರ ಬಂಜುಲಿ ಕುಪ್ಪೆಟ್ಟು ಬರ್ಕೇಡು ಕುಪ್ಪೆಟ್ಟು ಬಂಜುಲಿ ನಲ್ಲೂರ ಮಲ್ಲರ ಬಕ್ಕೆಟ್ಟು ಬರ್ಕೇಡು ನಲ್ವೇರು ಕುಪ್ಪೆಲ್ಲ ಕಾಲುಡು ಬೊಳ್ಳಿಯಲಾರದ ಕುಪ್ಪೆ ಬಂಜುಲಿ ಬಂದ್ಕೊಂಡ ಸೇಮ್ಕಲ್ ಬಂದ ಸೇಮಲ್ ಬಂಜುಲಿ ಕಂಗಟ್ಟವನ್ನ ಕಂಗಟ್ಟು ಬಂಜುಲಿ ಕಲ್ಮರಿ ಬಣ್ಣದ ಬಗ್ಗು ಬಂಜುಲಿ ಬಂದ ಪಾದಿ ಪಕ್ಕಟ್ಟುದ ಗರಡಿ ಸನ್ನಿಧಾನದ ನಿರ್ಣಾಯದ ಕಟ್ಟದ ಜತೆ ವಿಧಾನದ ಪಕ್ಕಟ್ಟುದ ಪುರಪುರು ಧಾರಣ ಮತ್ಪಾದ ಪಕ್ಕಟ್ಟು ಬಂಜುಲಿ ಬಂಪಿನ ಅಭಿಧಾನೋಡು ನಾಲ್ಕು ಗಂಗೆ ಮುಜ್ಜೋಳು ಜತೆ ವಿಧಾನ ಚಿತ್ತ ಮಾಯಮಾತ್ಮ ಎಲ್ಲ ನಿನ್ನ ಅಗ್ರಂಧ ಬಾಧ ಪುಣ್ಯದ ಮನತ ಮುದಲಿಗೆ ಬಹುತು ಚಿತ್ನ ಕಾಲುಡು ಕೆಲ್ಲಪುತ್ತ ಮಾರನಾಡು ದೇಶ ಅನಗುಂಡಿ ಸಮಸ್ತ ನೀಲಮಚ್ಚರ ಪುಣ್ಯ ಕರ್ಪಡು ಜನನು ಬರ್ತದ್ದು ಏಳು ಪರಾಯದ ಕಾಲುಡು ಅಮ್ಮೆರ ನಾಡೊಂದು ತಗೆ ಪೋತುಂಡಲ ತಗಿನ ನಾಡೊಂದು ತಂಗಡಿ ಜತಿ ಬಿದಾದು ವೇಣೂರ ಸಮಸ್ತ ತಗೆನ ಕಾರು ಜೋಡಾದು ದೇವರಿಗೆ ತತ್ಕಾಲ ಜೋಡು ಕಾಣಿಕೆ ದೀದು ಕಾಯ ಬುಡ್ದು ಮಾಯ ಸೇರಿದು ತಿರುಪತಿಗಿರಿ ಯಾತ್ರೆ ಮಲ್ಪಾದು ದೇವರ ಓಡೆನ ಹೊರಬಡತ್ತೊಂದು ರಮದಂಡು ಕಟ್ಟದು ಕರ್ರ ಜೀವನ ಬಟ್ಟೆ ಕಡಬೆಟ್ಟ ಕಲ್ಲು ಕೊಡಿಬೆಟ್ಟೆ ತೂದು ಸುಡುದು ಕಾರ ಮಲ್ಪಾದು ಉಬಾಲ ವೈರಿನ ಅರ್ಧಡಿ ಗಡತ್ತದು ಕಡಪುಡು ರಾಮಗುಡ್ಡೆ ಕುಂಜಮುಳ್ಳೆನಲ್ಲಿ ಎತ್ತದು ಚಾಕ್ರಿ ದೀಪಾದು ಉಬಾರು ಕಡಪುಡು ಕಂತುದು ಪಡೋಲಿ ಬೆಳ್ಳಿ ನಡೀತದೆ ಬಂಟ್ವಾಳ ಸೀಮೆ ರಾಯರ ಚೌಟಿ ಬಂಡೆಕಟ್ಟ ನರಸಿಂಹದೇವರ ನಿನ್ನಾಚಿನ ಸುನಿಶಕ್ತಿಲ ದೈವ ಬಂದಿರಲ್ಲ ಮಾಯದ ಭೇಟಿ ಕೊರತು ತಗೆ ತಂಗಾಡಿ ಬಂದು ಬಾಮಿ ತಂದು ಶಂಕರಾಚಿನ ಕಟ್ಟಿದ ಕಲ್ಲುಟಿ ಬಂಜಿಲಿ ಬಡಕರಾಜುಡು ಧರ್ಮೇಶ್ವರ ಬಂಜಿಲಿ ಮುಡಾರಾಜುಡು ತೂಕತ್ತರ ಬಂಜಿಲಿ ಪಟ್ಟಾರಾಜುಡು ಬೈಕಾಟಿ ಬಂಜಿಲಿ ಬಡಕಾಯಿ ಬೊಟ್ಟ ಬೈಲಡಕ ಮೂಡುಡು ಗಣಕೋಟ ರಾಮನಾಗಿದ್ದ ಕಾಲಡು ವರ್ಷ ಬಂಜಿಲಿ ಬಂದು ಹಲವಾರು ಕಡೆ ಕೆಲವಾರು ಪುರಪುರ ನಿರ್ಮಾಣ ಮಾಡ್ತಾರೆ. ಈ ರಾಜ್ಯಡು ವೈಭವ ರಾಜ್ಯವನ್ನು ಒಡೆ ವಿಷ್ಣುಮೂರ್ತಿಯನ್ನು ಮಾಮೂಜೆಗೆ ಸುವರ್ಣ ಬಂಗಿಯರ್ನ ಕುಟುಂಬದ ಭಕ್ತಿ ಮನವೆತ್ತಿ ಧರ್ಮಚಾವುಟಿ ಯಾವ ರಾಣಿ ಕಾರಣ ಬಕ್ಕಟ್ಟು ಬಂಜಿಯಲ್ಲಿ ಧರ್ಮದೇವತೆ ಮತ್ತು ಮೂತರ ದಾದರು ನಮ್ಮೊಂದು ಭಕ್ತಿಯ ಕುಟುಂಬ ಒಂಜ ಇದು ನಮ್ಮೊಂದು ಸರ್ವದೇವಲೆ ಶ್ರೀಲಿಂಗಾದ ಮನೆ ಮಕ್ಕಳು ಚಕ್ರಿದ್ದಾರೆ ஒருவருக்கு நிகழ தாவுத பரபாக்கிலே ஜபடாது ಪದ್ನಾದಿಗಳ ಬದಿಗುಣದ ಬದಿಮಾನಕ್ಕೆ ಉಂಡಾವನ್ನು ಬಲವಂಡಾನ ಗುರುವಾದ ಕುಟುಂಬದ ಅರ್ಥಗಳಿಗೆ ಭಕ್ತ ಉಂಡು ತೋಟದ ಸತ್ಯ ಗುರುಕುಲದ ಎರವುಂಡು ಆದಿಗೆಂಬ ಬದಲೊಂದು ಆಟೊಂಬ ಕೊಂಡಿರ್ಪಾಯನ ಮಂಡಲ ಪರಪಂಚಿತ ಮಂಡಲ ದೀಪದ ಓಂ ಅದಿನ ಸುಖ ಬಳಸ ಬದಲ ದರ್ಶನ ಗುರುಪ ಬಟ್ಟ ಇಪ್ಪಾದಲ್ಲಿ ಒಟ್ಟಾದ ಕಟ್ಟಾಯಿಕೋಲ ಗೋಪಂಚಿತ್ನ ತಗದಂಗಟ್ಲ ಮಾಯದ ಗಗ್ಗರ ಹೆಚ್ಚು ಅನೇಕ ತಗಂಗಟ್ಟ ಹೆಚ್ಚು ಕಮ್ಮಿ ಏರು ಮೇರು ತಪ್ಪು ತಾಂಗ್ ಮತ್ತು ಪರವು ತಪ್ಪು ಕೊಪ್ಪು ತುಂಡು ಪರತ್ತಿನ ಈ ಮಣ್ಣಲ್ಲಿ ದೈವ ವರ್ತ ಬಂಜಿಲಿ ಕೊಂಡಿದ್ದು ಒಳ್ಳೆ ಅಮೂರ್ತ ಬಂದಿನ ಬರುವುದ ಗಳಿಗೆಡು ಊಟ ಈ ಮತ್ತನ್ನ ಬುಳ್ಳೆ ಎಂಗಲ್ಲ ಕಟ್ಟಿನ